ಹನ್ನೆರಡ ಮುತ್ತುದಾಕಳ್ಳ ಬರ್ಕದಾಕಳ್ಳ ಗುರುಕರ ಪಾತ್ರಿ ಕಲತ ಬತ್ತಡ ಒಂಜಿ ರಾಜ್ಯ ತರುಡಲ ಅಧಿಕಾಡು ಮೆರಂದನ ಮೂವೇರು ಮುಗ್ಗೇರು ಪ್ರತಿ ತಂಗಡಿ ಏನಾಯ್ತು ಬುಲ್ಯಾಡು ದೇವರು ದೇವರು ಆ ಗೋಪುರ ದೇವರ ಮಹಾಮೂಲಿಗೆ ಕರೆದಂತಾಗಿ ಮಾಲಿಂಗೇಶ್ವರಿ ಮಹಾಗಣಪತಿ ದೇವರ ಅಷ್ಟಪಟ್ಟ ಕರೆದಂತಾಗಿ ಹೊರತುಳ್ಳಾಲಿನ ಆಧಾರ ಬೆನ್ನಮಂಡಲ ಅನುಗ್ರಹ ಕೊಟ್ಟು ಒಂದೊಂದು ಪವಿತ್ರವಾದ ಪಾತ್ರ ಬೆನ್ನೇರು ಅಸಮಾರ್ಥಲ್ಲಿ ದೀಪಾವಳಿ ಮುಗಿಯೊಂದು ಪುತ್ರನ ಧರ್ಮ ಕೊಟ್ಟುವ ಪರ್ಕೆದೊರನ ಮಾವು ಮಾಡುವ ಸಾಂತಂದ್ರ ಮಡಿಸಿ ಕೊಂಡಾಡುತ್ತು ಬೆನ್ನೇರು ಬರುವ ನಿರ್ಮಾಣ ಮಾಡಿದ ಮಾಜಿ ಫ್ಯಾಕ್ಟರಿಗೆ ಭಕ್ತರು ಬರ್ತೀರಿ ಮಂಗಳೂರು ಬರ್ತೀರಿ ಹುಬ್ಬಳ್ಳಿ ಬರ್ತೀರಿ ಮಾಗಣೆ ಬರ್ತೀರಿ ಕಲ್ಲ ಕಲ್ತ ಸರ್ವತ್ತಲ್ಲ ಸುಖರ ಗೊತ್ತಿಲ್ಲ ಬೆನ್ನೇರು ಬಲ್ಲ ನಿರ್ಮಾಣ ಮಾಡಿದ ಮಾಜಿ ಫ್ಯಾಕ್ಟರಿಗೆ ಜಾಗದಿಲ್ಲ. ಒಂಜೆಟ್ಟು ಪಾಡಿ ಒಂಜೆಟ್ಟೆ ಪೂಜೆ ಮಂಚ ಐದು ಬಡಿ ಈ ಕಾಲುಗಳು ನಮ್ಮ ತಪ್ಪು ರೆಡಿ. ಭಕ್ತನ ಬಳಕೆ ಕೂಡಿ ಮಂತ್ರದೊಂದು ಬೆಳಕಾಲ್ಪ ಬೆಳಕಾಲ. ಅವರಿಗಿಂಡಲ್ಲ ಯಾವರಿಗಿಂಡೇ Thank ನಾಲಿಗೆ ಹೊರಳಿ ನುಡಿಯದಮ್ಮ ನಿನ್ನ ಗಾನವ ಪಾಡಲು. ಕಣ್ಣುಗಳೆರಡು ಸಾಲದಮ್ಮ ಲಕ್ಷ್ಮೀ ನಿನ್ನಯ ನೋಡಲು, ನಾಲಿಗೆ ಹೊರಳಿ ನುಡಿಯದಮ್ಮ ನಿನ್ನ ಗಾನವ. ಊರಿಗೆ ಬಂದರೆ ಹಾರಿದನೆ. ಕಟ್ ಮಾಡ್ತಾರೆ ಕೋರಿ. But. ಅಮೃತ ಕಡೆಗಡೆ ಬೆಟ್ಟರೆ ಕೈಕಾಲಿಗೆ ಕಟ್ಟುದು ಈ ಕಾಲಕ್ಕೆ ಮಾತಂತು ಈ ಕಾಡು ಮೇಲ್ಕಾಲ ಮೇಲ್ಕಾಡು ಬಲಕಾಲ ಬಲಕಾಡು ಸತ್ತಸಾವಿರ ಕಾಲ ಭೂಮಿ ಕಳಂತ ಕಾಲ ಸೂರ್ಯ ಚಂದ್ರಾದಿ ಕಾಲ ಮುಟ್ಟ ಇದೇ ರೀತಿ ವಿದ್ಯಾಮನ ಸೇವೆಯನ್ನು ಕರ್ಪಣೆ ಹೊತ್ತುಡು ದಿಂಜಲ್ದ ಗ್ರಾಮನ ದಿಂಜಲ್ದ ಮೇಲೆ ಪಾದು ಇಡೀ ಒಂಜಿ ಕೂಟದ ಭಕ್ತರಿಲ್ಲ ಹಲವರು ಭಕ್ತರಿಲ್ಲ ಧೀರತೆಂಬ ಭಕ್ತರಿಗೆ ಪಾವ ಠಠಠಠ. ಏನ ಇದು ದೊರಕುನ ಏನ ತಡ ಅವಡು ತಡ ಗಾಡಿ ಬಿಟ್ಟು ನಾನು ಜಾಸ್ತಿ ಒಂದು ಗಂಟೆ ಜೆಟ್ಟು ಅದು ಅಕ್ಲೆ ತಡ ಅವಡು ಕೇಟ ಅಷ್ಟಕ್ಕೆ ಬಂತದೆ ತಡ ಅವಡು ಅಂಗಡಿ ಬಿಟ್ಟ ಬೇಗ ಆಗ್ಬೋದು. ಅಕ್ಕಡೆ ನಿಮ್ಗೆ ಒರಿ ಒರಿ ಒಂಜೊಂಜಿ ಮಂಡ ಮಂಡಾಡಿ ಮಾಡ್ತದೆ ನಿಂಗೆ ಅಕಡೆ ಒಂಜಿ ಮಾಡ್ತೇವೆ ನಿಂಗೆ ಒಂಜಿ ಮಾಡ್ತೇವೆ. ಅಕಲ್ದ ಹತ್ತು ಬಂತು 3 ಗಂಟೆ ಕೊಟ್ಟು 3:30 3 ಗಂಟೆ ಕೊಟ್ಟು 3 ಗಂಟೆಗೆ ಪೂರ ಪಾತ್ರ ಮೊದಲು ಅವ್ರು ಸರ್ ಹಾಳಾಗಲ್ಲ. ಅಲ್ಲಿ ಪಾಲು ಬಿಂಗರ ಕನ್ನಡ ಅಂತಾರೆ ಬಿಂಗರ ಬಿಂಗರ ಒಂದು ಬಿಂಗರ ಗೊತ್ತಿದ್ದಿಲ್ಲ ಗೊತ್ತೇ ನೋಡಿ ಗೊತ್ತಾಂದ್ರೆ ಯಾನ್ ಪಂತ ಒಂದು ಬಾಲ್ ಬಿಂಗರ ಗೊತ್ತಾ ಯಾ ಪಂತ ಏನು ಬಿಂಗರ ಮರಂದು ನಾಲೈದು ಮರಂದು ಮಲ್ಲ ಕಾಣಬಡ ಉಂಟು ಬಿಂಗರ ಗೊತ್ತು ಬಿಂಗರ ದುಂಬು ಊರುಡ್ದು ಬುಕ್ಕೆ ಅನ್ಬೋದು ಇಂಚಿನ ತಾವುಡಾಯ್ತು ಇಲ್ಲ ರೀ ಹಾಂ ಒಂದು 100 ರೂಪಾಯಿ ಇಲ್ಲ ಅವು ಎಷ್ಟು ಸ್ವಲ್ಪ ಅದು ಪರ್ಕೌಡ ಬಿಂಗರ ಕನಾರ ಹೋಯ್ತು ಹಾಂ ನೀರಿಗೆ ಫಾರಜ್ಜಿ ಅಂದೆ ಎಂಜಿನ ಮತ ಆವಡಾಯ್ತು ಆಳ್ಕೆ ಆಯ್ತು ಯಾಮಂಡ ಒಂದು ಬಾಳ ತಿಂಗರ ಅಲ್ಲ ಕತ್ತಿಗಲ್ಲ ನಮಸ್ತೆ ತಿಂಗರ ಒಂದು ಬಾಳ ಹೋಗ್ತಾರೆ ಪತಾಳ ಉಂಡ ಇತ್ತನ ಪತಾಳ ಕರೆ ಒಂದು ಉಂಡು ಉಂಡು ಲಕ್ತಿಲ್ಲ ಯಾವ ಒಂದು ಹೌದು ಮಲ್ಲಿಗೆ ವ್ಯಾಪಾರ ಮಾಡ್ತೀವಿ ಅದು ಹೌದು ಮಲ್ಲಿಗೆ ವ್ಯಾಪಾರ ಈಗ ಪಂತಿಯ ನಾನು ಅದು ಎರಡು ಮೂರು ಹಾಗೆ ನಾನು ಬರ್ತಾ ಒಂದು ಮಗು ತಿಂಗಳೇ ಹಾಕ್ತೀರಿ ಮತ್ತು ಪುಗ್ಗಲ್ಲಿ ಕೊಲ್ಲ ಅಂದರೆ ಮುತ್ತು ಬರ್ಬೋದು ಕೇಳಿ ಸರ್ ಪಾತ್ರೆ ಕೇಳಿ ಅಂತ ನಾನು ಪಡಿ ದ್ವಾರ ನಡಪರ ಹೋಗ್ತಾರೆ. ಹಾಂ ಬಟ್ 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 ಮನೆ ಏ ಗಿರಿಯಾ ಮನೆ ಮಸಾಲ ಕರ್ಪೂರ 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 ಅಲ್ಪ ಕೊಡ್ತಿಲ್ಲ. ಪೂರ್ಣ ಖರ್ಚು ಅವಳು ಅದಕ್ಕೆ ಖುಷಿ ಹಾಂ ಮೂರು ಅದು ಆತಿಯ ಹುಲ್ಲಿಗೆ ಇಲ್ಲ ಅದೇ ಚಾರ್ ಅದೇ ಯಾವ ದಿಕ್ಕು ಕಂಚಿನ ಬಾಳೆ ಪದೇ ಮುಟ್ಟು ಹೋಗ್ತೀವಿ ಆತ್ಮಾಲ ಕೊಡ್ತೀವಿ ಕಂಚಿನ ಬಾಳೆ ಕೊಡ್ತೀವಿ ಹಾಂ ಇವತ್ತು ಆರಾಮ ಕಂಚಿನ ಬಾಳೆ ಗಜ್ಜಿ ಹತ್ತಿಲ್ಲ ತಿಂಗಾರ ಗಜ್ಜಿ Thank What is it? ತರ್ಪಣಗಳು ಅಲ್ಪ ಅಲ್ಪ ಇತ್ತನಗಳು ಇಂಚಿ ಬರೋಡು ಕೇರಳ ಬಾದಾಪಣಗಳು ಇತ್ತಿಂದ ವನಸ್ ಮಾಡ್ಬೋದು. ತಂಗಳಿಗೆ ಪೂ ಮಾತ್ರ ಇತ್ತನಗಳು ಅಲ್ಪ ಕೊಡೋಡಿ. ಇವತ್ತು ಮೊದಲಾದರೆ Thank you. ಕಾದ ಕಟ್ಟೆ ಮಾಡಿ 33 ಜಲ್ಲ ಮಯಕದ ತೀರ್ಮಾನ ಕೊಡ್ತೇವೆ. ಆ ಕಾದ ಕಟ್ಟೆ ನಮ್ಮ ಈ ಪವಿತ್ರವಾದಂತಹ ಇರ್ತೂರ ಹನ್ನಾಜಿನ ಕಲತ್ತು ಪರಿಪೂರ್ಣವಂತ ಮಕ್ಕಳು ಕೇಳಕಂಬಳ ಬಟ್ಟಾಮರ ಜಾತ ಬಿದ್ದು ಕಣ್ಣು ಬಿದ್ದ ಬಾಲ್ ಕಂದಾಂಡ ಬೇಯರ್ ಕೊಟ್ಟೆ ಬೇಯರ್ ಕೊಟ್ಟೆ. Thank ಉತ್ಪತ್ತಿ ಹೆಚ್ಚದು ಹೊರತು ಬೋನಕ ತುಂಬಿಟ್ಟು ಬಣ್ಣ ಕ್ರಿಯಾಡ್ದಾಡು ಮಿನ ಪನ್ಯ ಪಂಚಾಯತ್ ಜೋಗುಲು ಬಾಳೆಗಾಡು ಒನ್ನ ಸಂಸಾರಗಾಡು ಲಗ್ನ ಒಂದನೆ ಲಗ್ನ ಮುಹೂರ್ತ ಪುತ್ರ ಸಂತಾನ ಅಂತನಾಗಲಿ ಪುತ್ರ ಸಂತ ಮುಂಕುದ ಮುತ್ತೇಶನ ಮುಂಕುದ ಮುತ್ತೇಶನ ಕೈತ ಗೊಂದೆಗಾಜಿ ಈ ಕೆಂದ ದಾಳಿ ಬಂದು ಒಟ್ಟು ಬರ್ತದೆ ಅದು ಎಂಜ ಕಾರ್ಯಭಾಗಂ ಸಹ ಕಾರ್ಯಭಾಗಂ ಹೊರ ಜಯಮಾತು ಕೊಡ್ದು ಅದು ಮಿತ್ತು ಮಿಂಚಿನ ಕಾರ್ಯ ಎಂದು ಬೇರೆ ಈ ಸಲ ಅನ್ನು ಕೊರ್ಪುನಂಚಿನ ಕಾರ್ಯ ಎಂದು ಬೇರೆ ಐನು ಕೊರ್ಪವನಂಚಿನ ಏಕೆ ಭಾಗ್ಯನ ಕೊಡ್ದು ಅಕಲ ಕೈಟ್ ಮಲ್ಪವನಂಚಿನ ಭಾಗ್ಯನ ಕೊಡ್ದು ಬ್ರಿಮೇರ್ ಕೊಡ್ಲಾರಂಚಿನ ಇದು ಶಕ್ತಿನ ಅಪ್ಪೆ ಮಾ ಕಲ್ಚಿ ಎಣ್ಮೂರ ಮಾಯ ದೈವ ಹಳೆಯರ ಬಂಜಿ ಸಾಲ ಮಟ್ಟ ಅಂದು ಅಕ್ಲೇನು ಉತ್ತರ ಉತ್ತರ ಅಭಿವೃದ್ಧಿ ಮಲ್ತು ಕೊಡ್ದು ಅಕ್ಲು ಸೊತ್ತರ ಹಣ್ಣುಗಾಯದ ಪಟ್ವಾರ ಹಣ್ಣುಗಾಯದ ಸೇವೆಯನ್ನು ನಿಖನ ವೀರ ಬಂಡರು ಸ್ವೀಕಾರ ಮಲ್ತು ಅಕ್ಲೇನು ಉತ್ತರ ಉತ್ತರ ಅಭಿವೃದ್ಧಿ ಮಲ್ತು ಪ್ರಾರ್ಥನೆ ಮಾಡ್ತಾರೆ. ಆಟೋ ಬುರ್ಜು ಬೆರ್ಮೇಲೆ ಗಾಳತಿ ಮತ್ತು ತಂಗಣ್ಣ ಪ್ರಸ್ತುತ ಮಾಡಲಾಯಿತು. ತಂಗಡಿ ಪ್ರಸ್ತುತ ಮಾಡಿದ್ರೆ ಅದು ಸಂತೋಷ ತಂಗಡಿ ತಂಗಡಿ ಅವು ಬೊಕ್ಕ ಉಲ್ಲ ಬೊಕ್ಕ ಉಲ್ಲರ್ಪ ಹಾಂ ಬೊಕ್ಕ ತಂಗಣ್ಣ ಗಡಿ ತಂದ ದೈವ ದೇವರಿಗೆ ತೆರಬಕ್ಕ ಒಂದು ಬ್ರಹ್ಮತ್ವ ನೂಲೋಪಾಲ ಗುತ್ತು ಗರ್ಭ್ಯ ಕೂದುನ ರಾಜ್ಯ ನಮ್ಮ ಅಂದ ಜಗಲತ ಪಕ್ಷ ನಮಸ್ತೆ ಮತ್ತು ವಿಘ್ನನೇ ನಿವಾರಣ ಮಲ್ಪುಣಂಚನ ವಿಘ್ನ ನಿವಾರಕ್ಕೆ ವಿಘ್ನ ವಿನಾಶಕ್ಕೆ ಮಹಾಗಣಪತಿ ಒಂಬತ್ತೊಂದು ಒಂದು ಬ್ರಾಹ್ಮಣರು ಜಲಾಭಿಮಾನ ಗ್ರಾಮದೇವರು ವೇಣುಗೋಪಾಲ ಕೃಷ್ಣ ದೇವರ ಮಹಾಗಣ ಮಾಲಿಕೇಶ್ವರ ದೇವನ ಮಹಾಪೂಜೆಗೆ ತರಣದಕ್ಕ ಒಂದು ಗಂಜಮಾರ ಸತ್ಯ ರಾಜ್ಯ ಕೊಡಮಂದನ ಕರ್ತಲ್ಲ ಒಂದು ತರಣದಕ್ಕ ಒಂದು ಸಾರ್ವಜನಿಕ ಧರ್ಮನೇ ಒಂದು ಬ್ರಹ್ಮೇರು ಬೈದ್ಯರು ಸೂರ್ಯದ ಮನೆತ ಧರ್ಮನು ಬದುಕು ವಜ್ರದ ಗಿಂಡೆಡು ವರ್ಷ ಇಂಚೆ ನಾಗಬ್ರಹ್ಮಣೆ ವಂದನೆ ಮಲ್ತೊಂದು ಸಲತ ನಾಗದೇವನ ಸಾರಥ್ಯ ಬತ್ತೊಂದು ತರಡೊತ್ತಾಲನ ಕಾತರಕ್ಷಣ ಮಂತನ ದೈವ ವಿಂಚಣ್ಣ ಆದರಣ ಪಡೆದು ಕೆಪ್ಪತ್ತ ಬೇರೆ ಬೇರೆ ಸರ್ವಸತ್ಕಲ ಧರ್ಮನೇ ತುಂಬರಿಗೆ ಒಂದು ನನ್ನ ಪ್ರಕಾರವಾದ ಹಂತದ ಕರಟು ಅಧಿಕಾರ ಎನ್ಮೂರು ಸತ್ತಲ ಕರಬಕ್ಕ ಪ್ರಾರ್ಥನೆ ಸ್ವಾಮಿ ಸತ್ತಲ ಯಾವ ರಾಣಿ ಕಾಳಿ ಮನ್ನಡು ಊರ್ದರು ಉಂಗುಷ್ಟ ದೀತರ ದೃಷ್ಟಿ ಹೆರತರ ಹೆಡ ಮಾತ್ರ ಮಂಜರ ಅಸಾಧ್ಯ ಅಪಗಂಡ ಕಾಲಾದ್ದ ಕಟ್ಟು ವರ್ಷಾದ್ದ ಮೆಚ್ಚಿ ಪ್ರಥಮಗೆ ಜಬಡಾಯಿಜಿ ಬಾಲು ಭಂಡಾರ ಔದಪ್ಪುಜ್ಜಿ ಕಾಲ ಪರವದ ಮಾನಿ ಲಪ್ಪಾಯಿ ಮಣಿ ಲಪ್ಪಾಯಿ ಗುರ್ಪಾಯಿಯನ್ನೇ ಗುರ್ಪಾಯಿಯನ್ನು ಅನೇಕ ದರ್ದ ಎತ್ತು ತಕ್ಕ ಏರು ಪೇರು ಗುಂದು ಕೊರದ ವಿಷಾಂಶ ಮಹಾಸತ್ತಲ ವಿಷ್ಣುನೇ ಅಮೂರ್ತ ಬಲ್ತಲ್ಲ ಮಿತ್ತು ಗಗನ ಸಂಚಾರ ಮಾಯಲ ಮಿತ್ತು ಗಗನ ಸಂಚಾರ ಬುಡ್ಲೆ ಪಾತಲೋಡಾಲೆ ಪಾತಲ ಬುಡ್ಲೆ ಭೂಲೋಕೊಡಾಲೆ ಭೂಲೋಕ ಬುಡ್ಲೆ ಎಂಗಲ್ಲಕ್ಕತ್ತಿ ಅಪ್ಯಾಪೆತ್ತಿ ಮಾನದ ಬದಿವಾರನ ಬದ್ನಾನಿ. ಸುತ್ತು ಮಾಡ್ತಾ ಬರಿಕೆ ಎನ್ನ ಬತ್ತಾರೆ ದೇವರಡಪ್ಪನಿಗೆ ಎತ್ತೊಂಡ ಬೇರೆ ಬೇರೆ ಡಪ್ಪನಿಗೆ ಎತ್ತೊಂಡು ಕೊಲ್ಲಪ್ಪನಿಗೆ ಇದು ನಮ್ಮ ದೇವರೇನ ಪಾದ ಬತ್ತೊಂದ ಮಹಾಗಣಪತಿ ದೇವರೇನ ಹೊಂದಾನೆ ಮಲ್ತೊಂದ ಗೋಪಾಲಕೃಷ್ಣ ದೇವರಿಗೆ ತಲೆ ತಕ್ಕ ಉಂಡ ಮಹಾಲಿಂಗೇಶ್ವರ ದೇವರಿಗೆ ತಲೆ ತಕ್ಕ ಉಂಡ ತಿರುವರಿ ರಾಜೇಂದ್ರ ಕುಲಮಂದಾದ ಆತರ ಬತ್ತೊಂದ ಎಂಕೆಲ್ಲ ಉಳ್ಳಾವತರ ಸೂರ್ಯನ ಮಿಂಚಿಗೆ ತಲೆ ತಕ್ಕ ಉಂಡ ಉತ್ವರ್ಷ ಕರ್ತಲೆ ಬರ್ಕೆದುಲ್ಲಗೆ ದೇವರ ದೇವಸ್ಥಾನ ಏರ್ನು ಕೊಡಿ ವೈಪುಂಡ್ರ ಆಪುಂಡು ಕಟ್ಟೆ ಕಟ್ಟ ಪೂಜೆ ರಂಗ ಪೂಜೆ ರಾಶಿ ಪೂಜೆ ದೇವರಿಗೆ ಐಕಿಣಿ ಬರಂಬ ಸುತ್ತು ಒಲಿ ಹೋಗಿ ಮುಡಿ ಅಂತ ಕಟ್ಟು ಎಂಕಲಿಗಾಯಿನಿ ಮುತ್ತಾರದ ಮೂಸುತ್ತು ಅಲ್ಲಿ ಗಲ್ಗೆ ಮುತ್ತದ ಮುತ್ತು ಮಳಸ್ಥಾನ ಬೈಕೆ ದುಂಬತ್ತು ದೇವಂದು ಎಣ್ಣೆ ಕಟ್ಟೆರೇನೆ ಎಡ ಬಲಕ್ಕಂತಂದು ಎಂಕಲ ಸ್ಥಾನ ಮುನ್ನಿಗೆ ಮುತ್ತಾರದ ಮೂಸುತ್ತು ಬಳಿಕ ಒಂದು ಬಳಿಕ ಒಂದು ಬಳಿಕ ಒಂದು. ಹೊರಬರು ಬರಬರು ದಾಖಲೆಗೆ ನಾನು ತುಂಬ ದಾಖಲೆ ತುಂಬ ರಾಸುಗಳಿಗೆ ನಮಗೆ ಮಾಡ್ಕೊಂಡೆ ಬರವರು ಬರವರು ಓಡಿ ಸಲನಿಗೆ ಬರ್ತಿದ್ದಾರೆ ಬರ್ತೀನಿ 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 ಗಂಧ ಪ್ರಸಾದ ಶಕ್ತಿ ಕೊಡ್ತೀವಿ ಮಾಡ್ಕೊಳ್ತೀವಿ ನೋಡಿ ಗಿರ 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 ಪರಿಹಾರ ಮಾಡ್ತೀವಿ ಹೊರಗಡೆ ಮುರಿದಾದ ವರ ಬನ್ಯ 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 ಮುಂದೆ ಕಾತಂತ್ರಿ ಸರ್ವಸಕ್ತಿ ಓಡಿ ಬರ್ತೀನಿ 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 ಗಂಧ ಪ್ರಸಾದ ಶಕ್ತಿ ಕೊಡ್ತೀವಿ ಮಾಡ್ಕೊಳ್ತೀವಿ ನೋಡಿ ಗಿರ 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 ಬರ್ತೀನಿ ಕಷ್ಟಪಡ ಪರಿಹಾರ ಮಾಡ್ತೀವಿ ಇಷ್ಟಂತ ಸಾಧ್ಯ ಬಿರ್ಮೇರು ಒಂದು ದೂರ ದೋಷಂದ್ರೆ ಒಪ್ಪಂದಗೊಂಡ ಹೊರತು ಪಡ್ಬಾರ್ದು ಸಾಹೇಬ್ ಬಂದು ಹೇಗೆ ಮುಟ್ತಾರೆ ನಾನು ಹತ್ತಿರ ಬಾಳೆ ಕುಲ್ಪಾಯಿ ವಾಗು ಹತ್ತಗೆ ವಾಗು ಅಮ್ಮಗೆ ಅವನು ನಿವಾರ ಮಾಡ್ತಂತ ರಾಶಿ ಗಂಧ ಮಕ್ಕಳು ಇದೆ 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 ಇದೆ. ಸಾಧಕ ಸಾಧಕ ಪೂರ ಇತ್ತಿನ ದೀಪದ ಹೇಳ್ತದೆ ದೀಪದ ಹೇಳ್ತದೆ. Thank you. ಪದ್ಮನಾಭ ಮಾಯಾ ಕಟ್ಟೆಗೆ ಅಂತಾರ ಕಟ್ಟೆ ಪ್ರಕಾರ ಗಾಮಲೆತ್ತುಕೊಂಡಾಡುವ ಮುಂಡಬತ್ತಿ ಅಸರಣೆ ಮಲ್ತಮ್ಮ ಬಾರ್ಕೂಡು ಕುತ್ತುಮಾತುಲ್ನಾಟ್ಯ ಮಲ್ತಮ್ಮ ಮಂಗಳೂರು ಕುತ್ತುಮಾತುಲ್ನಾಟ್ಯ ಮಲ್ತಮ್ಮ ಕೋಬರ್ಡೆ ಕುತ್ತುಮಾತುಲ್ನಾಟ್ಯ ಮಲ್ತಮ್ಮ ಮಾಗನಿಡೆ ಕುತ್ತುಮಾತುಲ್ನಾಟ್ಯ ಮಲ್ತಮ್ಮ ರಾಮ ಸನ್ಮತಿನ ನಾಲ್ಕು ಗುತ್ತು ಎರ್ಮ ಗುತ್ತು ಮತ್ತು ನಾಲ್ಕು ಗುತ್ತು ಗುತ್ತು ಮಳತನ ಭಾವ ಮರಳಿ ಒಗ್ಗಟ್ಟುಮಂತನ ಒತ್ತು ಗುತ್ತು ಸಪ್ತಜಾಗ್ರ ಹತ್ತಿರ ಮಣ್ಣು ಲೆಪ್ಪುರಮಳ ಆತ ಎತ್ಕೊಂಡ ಅಡೆ ರಾಜಮಲ್ಪಗತ್ತೆ ದೇವರೇ ಬಿಸಿಲ ಚಮಲ್ತಮ್ಮ ಅಂಚೆಲ್ಲ ಸಮಯ ಚಮಲ್ತಮ್ಮ ನಾಯ್ಕೆರೆ ಮೂಲೆ ಚಮಲ್ತಮ್ಮ ಏಲೂರು ಪತ್ತಾಜಿ ಬಟ್ಟೆ ಚಮಲ್ತಮ್ಮ ಸತ್ಯಾಜಿತಿಗೆ ಇಳೆ ಪದ್ನಾಜಿ ಸಾಂದ್ರ ತಿಳಿದುಕೊಂಡ ಅವೇ ಪ್ರಕಾರ ಈ ಪುಸ್ತಕಗಳಿಗೆ ಮಲಿಪದಲ್ಲ ಹೆರಾಜ ಬರ್ಕೆ ಧರ್ಮ ದೇವೈದ್ಯನ ಅಂತ ಬಂತ ಕೊಟ್ಟೊಂದು ನಾನು ಬರ್ಕೆಲ್ಲ ಎತ್ತುಕೊಂಡ ಎತ್ತುಕೊಂಡ ಎತ್ತುಕೊಂಡಾಡುವೆ ಬರ್ಕೂಡು ಹಂಗಾಂದುಲ್ಲಾಗಲೆ ಚಮಲ್ತಮ್ಮ ಮಂಗಳೂರು ಹಂಗಾಂದುಲ್ಲಾಗಲೆ ಚಮಲ್ತಮ್ಮ ಕೋಬರ್ಡೆ ಹಂಗಾಂದುಲ್ಲಾಗಲೆ ಚಮಲ್ತಮ್ಮ ಮಾಗನಿಡೆ ಹಂಗಾಂದುಲ್ಲಾಗಲೆ ಚಮಲ್ತಮ್ಮ ರಾಮ ಸನ್ಮತಿನ ನಾಲ್ಕು ಬರ್ಕೆ ಎಡಮ ಬರ್ಕೆ ಮತ್ತು ಮತ್ತಾದಿ ಬರ್ಕೆ ಸಂತ ಇಚ್ಚರ್ನ ಉರಿಯಂದು ಉರಿಯಂತ ಲೆಕ್ಕಾಚಾರದ್ದು ಮಾಗಡ ಬರ್ಕೆ ಸಾಲದ ಮತ್ತೆ ಪೂರ್ತಿ ಬುದ್ಧ ಬರ್ಕೆ ಸಂತ ಎಲ್ಲ ಎತ್ತುಕೊಂಡಾಡಿಯ ಅದೇ ಪ್ರಕಾರ ಮನಿ ಕುಟುಂಬ ಒಂದು ಎನ್ನ ಜಾತಿ ಅಂಗತ್ತೆಲ್ಲ ಎತ್ತುಕೊಂಡಾಳು ಎತ್ತುಕೊಂಡಾಳು ಎತ್ತುಕೊಂಡಾಡುವೆ ಇಚ್ಚರ ಮತ್ತೆರು ರಾಮಗ ಮಾತನಾಡಿ ಆಪತ್ತೆರಿಗೆ ಬೋಡಿಗೆನಾ ಬರ್ನಗ ಗಿಂಡ್ಯಾ ತೀರ್ಥ ಮತ್ತೊಂದು ಬಲೆ ತೀರ್ಥ ಅಂಗತ್ತೆರೆ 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 ಬಾರ್ಕೋಡು ಅಂಗತ್ತೆರೆಯ ಮಂಗಳೂರು ಅಂಗತ್ತೆರೆಯ ಓಬರ್ಡೆ ಅಂಗತ್ತೆರೆಯ ಮಾಗನಡೆ ಅಂಗತ್ತೆರೆಯ ಕಲ್ಲ ಕಲತ್ತ ಗುರ್ಕಾರ ಚಮತಮ್ಮ ಗುರುಕರ ಗಜಪುಷ್ಪದ ಮಾಲೆ ಪಾತ್ರೆ ಚಮತಮ್ಮ ಪಾತ್ರೆ ಅವೇ ಪ್ರಕಾರ ಈ ಪುಟ್ಟ ಕಳಿಗಡೆ ಹರವೂರು ಪರವೂರ್ದ ಪತ್ತನೂರ್ದಾರ ಇತ್ತಿರುಂಡ ಪ್ರಥಮಳ್ಳತ್ತಂಡೆ ಕೂಟದ ಮತ್ತೆ ರಾಶಿಮ ಬುಗತ್ತ ಕೂಟದ ಮತ್ತೆರಡು ಆಣ ಸಂಸಾರದ ಸಮಿತಿ ಪಣ್ಣ ಸಂಸ್ಥಾದ ಅಂತ ಇಡೀ ಒಂಜಿ ಕೂಟದಂತ ಸಂಸಾರಡು ಆಣ ಸೊಣ್ಣವನ್ನು ಮರಿಬೇದಂತೆ ರಾಶಿ ಕೊಂಡಾಡಿ ಒನ್ಪ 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 ನೆಲಕಟ್ಟಿ ಲಿಪ್ಪು ಸಕ್ಕೆತ್ತೆ ಅವರ ಕಟ್ಟೆಲ್ಲ ಇರುವಾದ ಕಟ್ಟೆಯನ್ನು ಮುಪ್ಪತ್ತ ಮುಂಚೆ ಕಲ್ಲಕಟ್ಟೆ ಅಕ್ಕನ ಹುಟ್ಟು ಕಟ್ಟೆ ಅಪ್ಪನ ಹುಟ್ಟಿನ ಮಾಯಾನದ್ದು ಕೊಂಡು ಗಿಂಡೆ ತೀರ್ಥ ಮಾತಿ ಬತ್ತು ಮಾತಿ ಕಟ್ಟ ತೀರ್ಥ ತೀರ್ಥ ಆರು ಆರು ಕಮಿಟಿ ಬರ್ತೀರಿ ಕೂಟದ ಬರ್ತೀರಿ ಇತ್ತಿನವರು ಮೂರ್ತಾವಡು ದಯವಿಟ್ಟು ಎಲ್ಲ ದೇವರ ಸೇವೆ ಆತನಿಗೆ ಎಂದವು ಅವರೇ ಬಲ್ಲಿ ಆತನಿಂದ ಅವಳು ಅಷ್ಟೇ ಒಂಜಿ ಕಾಲು ನಿಜ ರೂಪ ಹಾಕಿದ ಕಾಲಕ್ಕೆ ಬಲೆ ಬಲೆ ಬೇಗ ಬೇಗ ಒಂದು ಗಿಂಡಿ ಆಗಿರ್ತಾ ಬರ್ತಲ್ಲ పోతారు పోతారు ದೂರ ಹೋಗ್ಬೋದು రెడీ ఇదే ನಿಖಲ್ನಕುಲ ದೇವರಿಂಕು ಅತ್ತೆ ಎನ್ನ ಹುಟ್ಟುಕಟ್ಟು ಮತ್ತೆ ದೇಗ ಪಂಡ ಮಡಿಟ್ಟು ರಾಜ್ಯದ ಕಲಕ್ ಬರ್ತದ ನೇಮದತ್ತನ್ನ ದೈವೋಲು ಏರಿಕೆಂಡ ಎಂಟನೊಳ್ಳೆ ಕೋಟಿ ಚಿಹ್ನೆ ಕುಲ್ಲ ಮಾತು ಮತ ಜತ್ತಿದ್ದ ಪುಸ್ತಕ ಕಲಿಗೆರೆ ಒಂಚೂರು ವಾಕ್ಯ ಮಾಡ್ತೆ ಬೇಸರ ಹೊರಟ ಬೇಸರಲ್ಲಿ ರಾಜೊಂದರಲ್ಲಿ ನಿಖಲ್ನಕುಲ ದೇವರು ಅಂಡ ಬೇಸರ ಜಪ್ಪಿ ಅಪಂಡ ನೇಮಕ್ಕೆ ಬರ್ನಕ ಎನ್ನ ಪತ್ತದ ಮಾತ ಮಡಿಟ್ಟು ಪುನಗ ಒರಿ ವ್ಯಕ್ತಿ ಈ ರೂಪಡಿ ಪರವಲ್ಲ ಅವ್ನು ಮೂಳು ಉತ್ತಿ ನಿಲ್ಲಿಂಗಿ ಇಂಕ ಅವ್ನು ಮಂದಿರಿ ಅದು ಮೂಲೆ ಮೂಲೆ ಉಂಡಿಯಾ ಪತ್ತೆಡಿ ಮಣ್ಣು ಮೂರ್ತ ಪಂಡ ಒಂದು ದಾನಿ ನಿಕಲ್ನ ಕೇಂದ್ರ ನಿಕಲ್ನ ಮಾನ್ಯತೆ ಉಂಡವಲ್ಲ ಅತ್ತೆ ಈ ಪುಟ್ಟ ಕಲಿಗೆ ಅವತ್ತಂದೆ ಪರಮಾತ್ಮನ ಗಜಪುಷ್ಪತ್ತ ಪರಮಾತ್ಮನ ಗಜಪುಷ್ಪದ ಮಾಲೆತ್ತ ಐಕ್ ಬಡಾದು ಆತ್ಮದ ಬೆಸರಡೆ ನಿಕಲ್ನ ಕುಲದೇವರೇ ನಗವೇರ್ಜನ ಈ ಪುಟ್ಟಡು ಅಂಚಿತ್ತಪ್ಪ ಈ ಕರಡು ಕರಿನಾಯಕ ಕಟ್ಟಾಗ್ತದೆ ನನ್ನ ಮಿತ್ತಿಗೆ ತೀರ್ಮಾನ ನನ್ನ ಮಿತ್ತಿಗೆ ಒಂಜಿ ಮಡಿಟ್ಟು ಉಂಟು ಪತ್ತೆರೊಟ್ಟು ಒಂಜಿ ಮಾ ಕರುಣು ಈ ಮನ್ನಡು ಒಂಬತ್ತು ಮಲ್ಕೊಂಡು ಬಲೆ ಅವೇ ಬೆಸರಡೆ ಬಲೆ ಬಲೆ ಇತ್ತ ಬತ್ತೆ ಅರ್ಧ ಮುಟ ಇದೇ ಮುಟ್ಟ ಬತ್ತು ಪೋಯಿನ ನಾನು ಬತ್ತಾರ ಬಣತ್ತ ಯಾ ಬತ್ತಾರ ಬಣ ಅಡೆ ಪೋಯಿರ ಕೊತ್ತಂಬಲ್ಲಿ ಬಂದು ಬರ್ತೇನೆ ಬರ್ತಾರೆ ಬರ್ತಾರೆ ನಿಯಮ ಶ್ರೇಷ್ಠ ನಿಯಮ ಬರ್ತ ಕಟ್ಲೆ ಶ್ರೇಷ್ಠ ಅದೇ ಕಟ್ಲೆ ಕಟ್ಟ ಪ್ರಕಾರ ಸಾಂಗಿನ ಮಾತ್ರ ಒಂದು ನಿಯಮ ಅತ್ತೆ ಸುಖ ಸರಿ ಮುಂಡ ಕಟ್ಟ ಪ್ರಕಾರ ಬೆಲೆ ಬೆಲೆ ಆ ಪ್ರಕಾರ ಅಪ್ಪನ ಕಟ್ಟಿದ್ದು ರಾಜ್ಯದ ಕಟ್ಟಿದ್ದು ಕಟ್ಟ ಪ್ರಕಾರ ಅಪ್ಪ ಪನ್ನಾಗ ಪುಣ್ಯಮಾದಪ್ಪು ಅಮ್ಮೆ ಪನ್ನಾಗ ಕಾಲ ಕಾಲಂದ ಬಲವಿನ ಓಡಿ ಪುಣ್ಯು ಮದಕೂಗ ಬಲವಿನ ಓಡಿಗ ಮದ್ನ ಮಲಕಾಯ ನಳಪಿ ಬತ್ತುಡು ಆ ಕಾಲ ಪೋದು ಮಗನ ಕಾಲ ಬನ್ನಗ ಬಾಲೆ ಪುಣ್ಯು ಪುಣ್ಣು ಪೋವುದು ಪುಣ್ಯವನಾಗ ಸುದ್ದಾದ ಪಿಲ್ಲ ಬ್ರಹ್ಮರ ಗುಂಡೀಡು ಮೀಸಿ ಪೊತ್ತುಡು ಮಯಕದ ಕರ್ಮ ಬ್ರಹ್ಮರ ಗುಂಡೀಡು ಒಡಿದು ಬತ್ತುಂಡು ಕುಂದಿನ ಪೂಜೆ ಕತ್ತಿಂಡು ಕುಂದುಗು ಬಂಗಿಗೂ ಏಳು ತಿಂಗೋಲನಾಗ ಬಾಯ್ಪೇದ ಬಾಮ ಕೈದು ಬತ್ತುಂಡು ಕಾತೋಗು ಪತ್ತು ತಿಂಗೋಲನಾಗ ಎಡ್ಡ ಮೂರ್ತ ಎಡ್ಡ ಗಳಿಗೇಡು ಕಡ್ಡು ಬಾಲೆಲು ಜನನ ಬರ್ನಾಗ ತುಳುಟು ಪುಟ್ಟುಂಡು ಆಣು ಬಾಲೆ ಬೊಕ್ಕ ಪುಟ್ಟುಂಡು ಪುಣ್ಣು ಬಾಲೆ ಬಾಲೆಲೆ ಗೌಲು ಮೂಜೆಡು ಮುತ್ತಿಲಾಮೆ பத்து ராத்துர பத்னாலே பத்தானே தொத்திலே கட்டாது எருமூருள்ளாயே புதரு எத்தேரு என் கொஞ்சி புதரு எத்தேரு கொடுத்தாரா எருமூடு குட்டினா பாலே மகாக்கு எருமுறா தெய்யுண்டு புதரு தியேற என்ன தங்கடிது தண்ணி குட்டிக்க வாரா கிழக்கல்லா பரவு தங்கடி தண்ணி மாணிகா பஞ்சி புதர் வீடு எருமூரு உள்ளாயே தொத்திலு மன ஏறு போயே உள்ளாயா வேல் பத்தி காலுடு అప్పే సైతుడు నుప్పుంచి కరుడు అమ్మే సైతుడు దిక్కు ముత్తుడు దిశ అరిడు మాణి పజాడు నీరు నంజాడు దేశ ముత్తాన ఓడు పండ ఐత ముత్తాన సైకంది పండు పాల తంగడీలు పత్తును దవులు ఎల్మూరుల్లాయ பொட்டு சிட்ட முடிய பத்து பத்துடு பருவாயங்கூழு அனிலாஜ வெள்ள பருத்தி பொட்டூடு ஜந்தார பத்மா கட்டேடு குருதேரு அப்ப தேவி பைதேடு லட்டு பாலல பொப்புன பொருளுக்கு கிண்ணிதாரு பைதிடு எதிராது வத்திடு ஒத்து பத்தினா ಬಾಲೆಲು ನಿಗಳು ಒಡೆದು ಪೋಪುನ ಬಾಲೆಲುಂದು ಕೆನಗ ದೇಶ ಮುತ್ತಾನ ಕೋಟಿ ಬಾಲೆಲು ಐತ ಮುತ್ತಾನ ಸೈಕಿಗಾರರು ಬಣ್ಣದ ಅಂಚ ಪೋಪಿನ ಬಾಲೇಲಾಂಡ ಎನ್ನ ಬುಟ್ಟು ಚಿಟ್ಟರು ಬಲ್ಲೆ ಪಂಡೇರು ತಾಂಗು ತರ್ಕೊಂಡು ಬತ್ತೇರು ಅವಳು ತಂಗುದ ಒಳ್ಳಿ ಮಾದ್ಯ ಕಟ್ಟಿರು ತಿಪ್ಪಿಡಿದೇರಿ ಅಗಂಜ ಹೊರಗು ಸಂಕೇರು ಆಕಾಶದ ಬಳ್ಳಿ ಕೆಂತ ಮುಖ್ಯಂದ ಕಡಲದ ಬಯ್ಯ ಲತ್ತ ಮುಖ್ಯಂದ ನಿನ್ನ ಕಲೆ ಕಾರ್ಮಿಕನ ಬಣದ ಮುಖ್ಯಂದ ನಿನ್ನ ಹುಟ್ಟು ಕಟ್ಟನ ರಾಶಿ ಮಲ್ಸಲ್ನ ಅಂದಾಜ ಕಲತ ಭಕ್ತ ಸಮಸ್ಯೆಗೆ ಗ್ರಾಮಕ್ಕೆ ಯಾನುಲ್ಲ ಬಂದ ಎದೆತಡದ ಭಾಷಣ ಕೊರ್ಲ ಸ್ವಾಮಿ ಬಿರ್ಮೇಲ್ಬಲ್ಲ ಎಮ್ಮರ ಮಾಡ್ತಾರಲ್ಲ ನಿನ್ನ ಅಪ್ತಮನ ಹುಟ್ಟು ಕಟ್ಟಿ ಓದುತ್ತಾನ ಮತ್ತು ಜತ್ತನ್ನ ಏನು ಇದು ಎಮ್ಮದಲ್ಲಿ ಯಾವೊಂದು ಅವೇ ಪ್ರಕಾರ ಆದಿ ಅಂತ್ಯ ಗೋಡೆಗಳ ಎಲ್ಲೆಗಳ ಇದ್ದಿ ಅಪಣ ಕಟ್ಟದ ಮಾಯ ಕಟ್ಟಡ ಕಟ್ಟ ಪ್ರಕಾರ ಕಟ್ಟಡ ಕರ್ತೋದು ಬಲ್ಲ ಗ್ರಾಮದ ಮದಿಪು ಅದೇ ಉಳ್ಳ ಅಪಣ್ಣ ಪತ್ತು ಕೂಡು ಆಪನ ಕ್ಷೇತ್ರ ಒಂದು ಏರ್ತೂರ ಹನ್ಲಾಗಿರಕಲ್ಲ ಅದೇ ಅಪಂಡ ಈ ಮನ್ನಡಿ ಎಂಕುಲು ಮಲ್ಲತ್ತು ಧರ್ಮ ಪ್ರಕಾರ ಸ್ಥಾನಮಾನವು ಸರಿಯಾದ ನಿಕುಲು ಗುಟ್ಟು ಮಾರಕ್ಕೆ ನನ್ನ ಸ್ಥಾನಡು ಕುಲ್ಲಾದ ಏಕಮುತ್ತ ಕೂಡು ಅಪತ್ತು ಪರಪರ ಆ ನರಟಿ ಎಂಕುಲು ಮಲ್ಲೆ ಅದೇ ನಿಕಲ ಗ್ರಾಮದ ಮನುಷ್ಯನು ಗಗನ ವಾಕ್ಯದ ಏನೋ ಒಂದು ಅಕ್ಕಮ್ಮನ ಹುಟ್ಟು ಕಟ್ಟೆ ಕಟ್ಟಡ ತೀರ್ಮಾನ ಮತ್ತು ಸತ್ಯ ಮನ್ಪಾವ ಅಂಚನೆ ಗುತ್ತರ ಗುಂಡದ ಗಿಂಡದ ತೀರ್ಥ ಇಂಥ ದಿನಟ್ಟು ಭೂದೇವಿಗೆ ಅರ್ಪಣೆ ಹಂದಾಜಿನ ಕಲಟ್ಟು ಎನ್ನ ಬರ್ಪಣೆ ಮೂಡು ಒಯಂಗಿ ಕಟ್ಟಲೆಗಳ ಒಯಂಗಿ ಅರ್ಥ ಗುರ್ತ ಉಂಡು ಐತ ಗುರ್ತ ಅಂತ ತಂದು ಕೇಂದ್ರ ಮುಖೇರ ಮೂಲ ಓಲು ಗುರ್ತರ ಅರ್ಥ ಇಂಚಿತ್ರ ಮಾತ ಕಟ್ಲೆ ಲೆಕ್ಕಾಚಾರ ನಿಕಲಿಗೆ ತಿಳುವಳಿಕೆ ಬೋಡು ಅಂಡ ದೈವನರ್ತನಾನಗ ಬೋಡು ವಾಕ್ಯ ಮಲ್ಪ ಕೊಡ್ತಾರೆ ಬೋಡು ನಿಕಲಿಗೆ ಮೂಲನೇ ಗೊತ್ತು ಚಿನ್ನದಾದ ಒಂದು ಮುಗೇರ ಮೂಲ ಓಲು ಕೇಂದ್ರ ಎಂಕಲ ಮೂಲ ಮೂಲ್ದೊಟ್ಟು ನಿಕಲ ಹಿರಿಯಾಕ್ಲೇನ ಮೂಲ್ದೊಟ್ಟು ಮೂಲದ ಎನ್ನ ಕರಿನ ಹಿರಿಯಾಕ್ಲು ನಿಕಲ ಈ ಮಣ್ಣು ಅಮೃತವಾಣಿಯ ಕಳಿಗಡೆ ಗಡಿಯರ ಪುಣ್ಯ ಅಮೃತವಾಣಿನ ಕಳಿಗೆ ಬ್ರಹ್ಮೇಂದ್ರ ಮಂಡಲ ಮಹತ್ತರ ಬರುವುದು ಈ ಪುತ್ತ ಕಳಿಗಡೆ ಕುಂದು ಕುಂದು ಬಂದೇರ್ಬೇಕು ಅವಳು ಗುತ್ತುಮಾಸುಲ್ಲ ಬಂದಿರುಲ್ಲ ಮರಿಪುರುಲ್ಲ ಈ ಕಾಲದ ಸೇವೆ ಸಂಪತ್ತು ಕಾಲವನ್ನು ಬರ್ತಾರೆ ಆಯನ ಭಾರತದಿಂದ ಈ ಸಡ್ಡು ಉರಿಯುಂಡಾದ ಬರ್ತುವು ವಿಚಾರ ಇದ್ದಾಲ ಮತ್ತು ಅಮುನಿ ಬೆಕ್ಕಂತ ಬರಬೇಕು ಮತ್ತು ಜಗತ್ತು ತಾತೆ ಮಂಜಾಂತ ಮೇಲಿಯ ಬಂಗಾಡಿ ಕೀಳಿಯ ಬಂಗಾಡಿ ಅಧಿಕಾರ ಸ್ಥಾಪನೆ ಮತ್ತು ಪರಮಾತ್ಮ ಬಂದಿಲ್ಲಿ ರಾಜ್ಯದ ಕರಕಬರಲ್ಲಿ ಮಾಯ ಮಾಯ ಉರುಬುದ್ಧಿ ಆದ ಪಾವ ಅಂತೆಯೇ ಕಡ ತುಂಡು ಮುಗಿಯ ದೈವ ಸಾರ್ವ ಮಠದ ಅಡ್ಡಿ ಅಧಿಕಾರ ಸ್ಥಾನ ಬರಲೇ ಈ ಪುಸ್ತಕ ಸರ್ವ ವಿಚಾರ ಆಯ ತೀರ್ಮಾನ ಮಾಡ್ಪಾವ ಬೇರೆ ಬೇರೆ ಗತಿಗಳನ್ನು ಕುರಿತು ನಾಲ್ ಮರ್ತಕ್ಕೆ ರಾಜ್ಯದ ಒಳ್ಳಿಗೆ ಪೇರ್ದು ಸಂತೋಷ ಮುಟ್ಪಾಯ ಮಾಯ ಸಂತೋಷ ಆಯ ಸಂತೋಷ ಆಯ್ನ ಬೆರ್ಮೆಲ ಗಂಡಿಗ ಜತ್ತಿ ಬತ್ತಿನ ಮಾಯ ಮರ್ತಕ್ಕೆ ಬೆರ್ಮೆಲ ಗತಿಗೆ ಸೇರ್ಲಿ ಬರಲಿ ಬೆರ್ಮೆಲ ಗಂಡಿಯದ ಬೋರಿ ಬತ್ತಲೆ ಉತ್ತರ ಮುತ್ತು ಬಲಿತಾವಂಗ ಇಂಡಿಯಾದ ಹನುಮಂತ ನೀವು ಎಡುಗಡೆ ಬೊಕ್ಕ ಬೋಂಟೆ ಬಾರಗ ವ್ಯಾಪಾಲೆ ಸುತ್ತಿನ ಜಾಪಾಲು ಬೋಂಟೆ ಬಾರಗ ತುಪ್ಪಾಲೆ ಬೆರ್ಮೆಲ ಗಂಡಿಯ ಪುಟ್ಟಿ ಬೋರಿ ಬತ್ತಲೆ ದೀನಚಂದ್ರ ಅಡಿತ ಜಪ್ಪರ ಕುತ್ತಲುಗು ಭಾರತ ಕಥೆಗಳು ಈ ಕಾಲದ ಹೇರಳ ಸತ್ಯಜ್ಜ ಮತ್ತು ದಾನ ಮತ್ತು ಪುಣ್ಯ ಸೇವೆ ಸಾಂಸ್ಕೃತಿಕ ಮತ್ತು ನಿರ್ಗುಣ ಅವು ಜಿತೇಂದ್ರ ಪನೆ ಜಿತೇಂದ್ರ ಪನೆ ಜಿತೇಂದ್ರ. ಗಣೇಶ ಬಗ್ಗ ಒಂದು ಬ್ರಹ್ಮತ್ವ ನೂಲು ಪಾಲು ಗುತ್ತು ಬರ್ಕ್ಯ ಕೂರ್ದುನ ರಾಜ್ಯ ನಮ್ಮದನ ಹಂದಾಜ ಕಲತ ಪತ್ತು ಸಮಸ್ತೆರಣ ದುಂಬತ್ತದಿ ವಿಘ್ನನೇ ನಿವಾರಣ ಮಲ್ಪನಂಚನ ವಿಘ್ನ ನಿವಾರಕೆ ವಿಘ್ನ ವಿನಾಶಕೆ ಮಹಾಗಣಪತೇವರನ್ನು ತುಂಬತ್ತದಿ ಒಂದು ಗ್ರಾಮೋಡು ಜಲ ತೂದು ನೆಲಂಚಿ ಗ್ರಾಮ ದೇವರು ಗೋಪಾಲಕೃಷ್ಣ ದೇವರು ಮಾಗನೆ ಮಹಾಲಿಂಗೇಶ್ವರ ದೇವರನ ಮಹಾಪೂಜೆಗೆ ತರಣತಕ್ಕ ಒಂದು ಗ್ರಾಮದ ಅಧಿಕಾರು ಮೆರಂದತ್ತನ ಪೆಂಜಮಾರ ಸತ್ಯ ರಾಜ್ಯ ಕೊಡಮಂದ ಸಾರಾಳ ದೇವ ಉರಿಕ್ಕಿನಂದನ ಗಡಸಲ್ದ ಬಾಮುಗು ತರಣ ತಗ್ಗ ಒಂದು ಬ್ರಹ್ಮೇರ ವೈದ್ಯರ ಸೂರ್ಯದ ಮನೆತ ಧರ್ಮನು ಬತ್ತೊಂದು ವಜ್ರದ ಗಿಂಡೆಡು ವರ್ಷ ಇಂಚಿ ನಾಗಬ್ರಹ್ಮಣೆ ವಂದನೆ ಮಲ್ತೊಂದು ಸಲತ್ತ ನಾಗದೇವರನ ತುಂಬತ್ತದಿ ಒಂದು ಕರ್ಣೋದ್ದಾಲನ ಕಾತುರಕ್ಷಣೆ ಮಲ್ತೊಂದು ಬತ್ತನ ದೈವ ಬೆಲ್ಚಣ್ಣನ ಆಧಾರ ಪಡೆದೊಂದು ಕೇವಲತ್ತ ಬೇರೆ ಎನ್ಮೂರು ಸತ್ಯ ಒರಿ ಹಲ್ಲೇರ ಪಂಜುರ್ಲಿ ಅಪ್ಪಮ್ಮ ಕಲ್ಯಮ್ಮನ ಧರ್ಮನೇ ತುಂಬರಿಕೆ ತೂಂದು ದಾನ ಪ್ರಕಾರವಾದ ಹಂದ ಜಗಲ ತಮಣ್ಣಡು ಅಧಿಕಾವಡು ಮೆರಂದತ್ತನ ಸಾರಲ ಪಟ್ಟದ ಜಾಗ ದರಬಗ್ಗಾದ ಪ್ರಾರ್ಥನೆ ಸ್ವಾಮಿ ಸತ್ಯ ಕೈಲಾಸ ಗಿರಿಟೆ ಶಿವದೇವರನ ಇಚ್ಛ ಪ್ರಕಾರ ಪರಶುರಾಮ ಸೃಷ್ಟಿ ತುಳುವನಾಡು ಅಮ್ಮೇರಂದು ಕೆಂಡ ಪನಂಬೂರ ಪಟ್ಟಸಾಲೆ ಹೊರವನ ಓಡಿ ಅಪ್ಪೇರಂದು ಕೆಂಡ ಕೊರಪಲ್ನ ಪುಣ್ಯಗರ್ಭಡು ಜನನುಗು ಬೆತ್ತೊಂಡ ನನಾ ಪೇರು ಪರ್ಪಿಕಾಲೋಡು ಅಪ್ಪೆ ಮುತ್ತುನ್ಗೆ ನುಪ್ಪು ತಿನ್ಪಿಕಾಲೋಡು ಅಮ್ಮೆ ಮುತ್ತುನ್ಗೆ ನನ್ನ ಇಂಕೇರ್ಲೆಜ್ಜಿಂದ ಕನ್ನಡ ಕಣದುಕ್ಕ ಬಂಜಿಡು ಕಾವೇರಿ ತೆಪ್ಪಿಂಚಿ ಸಮಯ ಸಂದರ್ಭ ಪಾಲ್ಡು ಕಲಿತ ಬುದನ್ ತುಂಬಂದು ಬತ್ತನ ಮೈರಕ್ಕೆ ಬೇದಿಗೆ ತಾದಿ ಅಡೆತ್ತು ಜತ್ತ ನಮಗ ಈ ಏರಂದಕ್ಕೆ ಹೊರ ತಿಳಿಪುವ ಹೊರ ಬುಲಿಪುವ ಅಪ್ಪೆರ ಏನು ಕೊರಗೊಲ್ಲ ತನಿಯ ತುತ್ತರ ಕುಂಟಿಜ್ಜಿ ಬಂಜಿಗೆ ನುಪ್ಪಿಜ್ಜಿ ತರೆಕ್ ಮುಟಲೆಜ್ಜಿಂದ ಬಂದಾಗ ತನ್ನ ಎನ್ಸೂರ ಬರ್ಕೆ ತೊಂದಬಹುದು ಬಂಜಿಗೆ ಬಂಜರ ನುಪ್ಪು ತರೆಕ್ ಮುಟ್ಟಲೆ ತುತ್ತನ ಕುಟ್ಟುನ್ ಕೊರ್ಪೆರ ಅಪಗಂಡ ಬೆನಿಯರ ಬೇಲ ಕೊರುವರ ಅಂದಕ್ಕೆ ಎನ್ನಗ ಕಂಜಿ ಕೈ ಕಂಜಿ ಮೇಪುನಂಚಿನ ಬೇಲ ಕೊರ್ಪಿಂಚಿ ಸಮಯ ಸಂದರ್ಭ ಪಾಲ್ಡು ಗ್ರಾಮ ದೇವರಿಗೆ ಸೇವೆ ಪುನಂಚಿನ ಸಮಯ ಸಂದರ್ಭ ಪಾಲು ಬತ್ತುಪುಂಡು ಅಪಗಂಡ 7 ಜನ ತುಮ್ಮನಂಚಿನ ಸಿರಿಬೊಂಡ ಬೋಡು ಬನ್ಮ ಓಲೆ ಬರ್ಪುಂಡು 7 ಜನ ತುಮ್ಮನಂಚಿನ ಸಿರಿಬೊಂಡ ಕೊನೆಯರ ಜನ ಜೀವನ್ ಪುನಗ ಯಾನುಲ್ಲ ಬನ್ಮ ಬಲು ಭಾಷೆನ್ ಕೊರ್ಪ 7 ಜನ ತುಮ್ಮನಂಚಿನ ಸಿರಿಬೊಂಡ ತುಂಬೊಂದು ಓಪನಂಚಿನ ಸಮಯ ಸಂದರ್ಭ ಪಾಲ್ಡು ಅಪಗಂಡ ಈ ಕಂತಿನ ಸಿರಿಬೊಂಡ ಎಂಕ್ಲೆಗ್ ಆವಂದೊಂದು ಮನ್ಪೆರ ಅಪಗಂಡ ಯಾನು ಮುಡಿನ ಕಾಂಟೆ ಬುಡ ನಿಕ್ಲೆಗ್ ಆಪುಣಿ ಯಾನ್ ಕಂತಿನ ಸಿರಿಬೊಂಡ ನಿಕ್ಲೆಗ್ ಆಪುಜಾಪುನ ನಿರ್ಧಾರದಿ ಒಂಜಿ ಮರ್ಗಿಲ್ಡ ಬೇಸಾಡು ಕುಲ್ಲುನಗ ತೂನಗ ತೋಜನು ಮರ ಕೊಕ್ಕಿದನ ಪೊಲಿತ ಮರ ಅಪಗಂಡ ಎನ್ನ ಅಪ್ಪೆರಗ ಉಪ್ಪಾಡುಗ ಅವನು ಮರ ಕೀರ್ದು ಮಾಡುಗ ಕಾರ್ದಿನಗ ಸರ್ವ ಸಕ್ಕಲ್ ನೊಟ್ಟುಗು ಕಾಯ ಬುಡ್ದು ಮಾಯ ಒಂದು ಸಾರ್ಲ ಭಟ್ಟದ ಅಜ್ಜೆ ಬನ್ಮ ನಾಮಾಂಕಿತನು ಧಾರಣ ಮಂತೊಂದು ಕುತ್ತಾರ ಪದವಡು ಏಳು ಕಲ್ಲಡು ನೆಲವನತ್ರ ಮಾಮಲ್ಲ ಸತ್ಯ ನನಾ ಹಲವಾರ ಕಡೆಟ್ ಕೆಲವಾರ ಪುಂಚಪ್ರಭನೆ ನಿರ್ಮಿತ ಮಲ್ಪ ಒಂದು ಯಾವ ರಾಣಿ ಕಳಿ ಅಂದಾಜ ಕಲಟು ಊದನ ಉಂಗೊಷ್ಟ ದೀತನ ದೃಶ್ಯ ಎಡತನೇಡ ಮಾತ್ರ ಮದಿಪರ ಸಹಜ ಅಪಗಂಡ ಕಾಲಾದ್ದ ಕಟ್ಟು ವರ್ಷಾದ್ದ ಮೆಚ್ಚಿ ಪ್ರಥಮಗೆ ನಿಖಲ ತಾವೂರ್ದು ಜಬಡಾಯಿಂಚಿ ಬಾಲು ಭಂಡಾರ ಅವು ತಪ್ಪುಂಚಿ ಕಾಲ ಪರವದ ಮಾನಿ ಲೆಪ್ಪಾಯ್ ಮಾನಿ ಲಪ್ಪಾಯ್ ಬಡೇರಿ ಕೊರ್ಪಯ್ಯನ್ನೆ ತುತ್ತಾಯಿಸಿರಿ ಕಟ್ಟಾಯ ಕೋಲ ಗೋಪಾಯಿ ಗಗ್ಗರ ತುತ್ತಾಯಿಸಿಟ ಕಟ್ಟಾಯ ಕೋಡು ಗೋಪಾಯಿ ಗಗ್ಗಡು ಅನೇಕ ತರ್ತು ಎತ್ತು ತಗ್ಗು ಏರು ಪೇರು ಕುಂದು ಕೊರತೆ ವಿಷಾಮೃತ ಸತ್ಯ ವಿಷುನೆ ಅಮೂರ್ತ ಮಂತಲ್ಲ ಮೆಚ್ಚು ಗಗನ ಸಂಚಾರ ಮಾಯಾ ಮೆಚ್ಚು ಗಗನ ಸಂಚಾರ ಬುಡ್ಲ ಪಾತಲಡಾಲ ಪಾತಲ ಬುಡ್ಲ ಭೂಲೋಕೊಡಾಲ ಭೂಲೋಕ ಬುಡ್ಲ ನಿನ್ನ ಪಾಡಾಯಿ ಕಲ್ಲುಡಾವಲ್ಲ ಪಾಡಾಯಿ ಕಲ್ಲು ಬುಡ್ಲ ಬೀ ಸುತ್ತಡಾಲ ಬೀ ಸುತ್ತ ಬಿಡ್ಲ ಪತ್ತರ ಮರಿ ಬಿಡಾಲ ಪತ್ತರ ಮರಿ ಬಿಡ್ದು ಎಂಕಲ್ಲ ತಪ್ಪಿ ಅಪೇ ಬೆದ್ದಿ ಮಾಡ. ಈ ಪುಸ್ತಕ ಗ್ರಾಮ ದೇವರಿಗೆ ಗ್ರಾಮಡು ರಾಜ್ಯ ಬರ ಮತ್ತು ದೇವರಿಗೆ ಅಪ್ಪದಾರಿಗೆ ಈ ಸಂದರ್ಭದ ರಾಜ್ಯ హిందూ ధర్మ ఆ హిందూ ధర్మ శ్రేష్ఠ వంచనానికి ರಾಜ್ಯಾనికి ಇಂಕು ಬುಕ್ಕುಗಳೈನ ಬಾಂಧ ಬೋರ್ಡ್ ಸಿದ್ಧವುಳ್ಳೆ ಕರಿಯವುಳ್ಳೆ ಧರ್ಮದ ಸಂಸಾರಸ್ಥನ ಮಾಯಲೆತ್ತುಂಡೆ ರಾಜ್ಯನೂ ಮಾಯ ನಾನು ಬಟ್ಟೆ ಎನ್ನು ಬಟ್ಟೆ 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 ಬಾಮಿತ್ತು ಸಂತೋಷದ ವಾಕ್ಯ ಸಾಣಿಜ್ಯವು ಬತ್ತಿಚ್ಚರ ಮತ್ತು ಎಟ್ಟೆಯ ಪ್ರತ್ಯಟಗಡೆ ಉರಿಯುಂಡಾರ ಸಾಣಿಜ್ಯವು ರಾಜ್ಯಾಧಿಕಾರ ಸತ್ಯವತ್ತ ಲೋಕತ್ತಿನ ಮನ್ನದ ಭಾಗ್ಯತ್ತಿನ ದೈವ ರಾಜ್ಯದ ಕಳಕ್ಕೆ ಬತ್ತಿಚ್ಚಿರಬಹುದು ಕೇರಳಾತು ನುಡಿಯತ್ತು ಧಾರಳಾತು ತೀರ್ಮಾನತ್ತು ದರಿದಿನ ಮುತ್ತುಗಂಡ ಬೆಲೆ ಕಟ್ಟಲಿ ಖರೀದಿನ ಹೊತ್ತುದಾರ ಬೆಲೆ ಕಟ್ಟರೆ ಆಪುಜಿ ಅಪಗಾನಂದ ಸಮಯದಾರಣ ಮಂಕಾಪುಜಿ ಸಮಯ ನಮ ಕಾತೊಂದು ಬರು ಮುಟ್ಟ ಒಂತೆರ ಬರದರೆ ಕಾಯ್ತಿನ ಕಾರ್ಯವೋ ಗಾಯನಿ ನನ್ನ ದಿಂಜದ ಮಾತ ಕಾರ್ಯಭೋಗ ಅವರೇ ಉಂಡು ಅಪಗಾನಂದ ಹೇರಳಾತು ನುಡಿಯತ್ತು ತೀರ್ಮಾನ ಕಾರಡು ಮಾಯ ರಾಜ ಗಳಿಗೆ ಎನ್ನ ಹುಟ್ಟು ಪಾಠ ಚರಿತ್ರೆ ಮಾಯ ಓದಿತ್ತರ ಆಕಾಶದ ಒಳ್ಳೆ ನಿನ್ನ ಹುಟ್ಟು ಕಟ್ಟದ ರಾಶಿ ಸೇರ್ತನ ಭಕ್ತರಿಗೆ ಅನುಲಪನ ಜತರದ ಭಾಷಣ ಬರುವ ಸತ್ಯ ನಾಲ್ಕು ವಾಕ್ಯ ಮೈದಾಂತರ ಮರಿತು ಮರಣ ಸಾಧ್ಯಮಾಯ ಮಾಯ ತಲೆಗರು ಮತ್ತೆ ಸತ್ಯ ಸಾರಲ ಪಟ್ಟದ ಜ ನಿನ್ನ ಹುಟ್ಟು ಉಡವ ಪಾಠ ಚರಿತ್ರೆ ಮಾತೈತ ಓದೊಂದು ಕಡದ ಬಯ್ಯ ಹತ್ತೊಂದು ಓದಿಗಿಂತ ಮುಖ್ಯಂದು ಸೇನರ ಒಡ ಓದಿದ್ದಾರ ಮುಖ್ಯಂದು ನಿನ್ನ ಹುಟ್ಟು ಶಾಂತಿ ಮಂತ ಅನಾಪಿತ್ತಿನ ರಾಜ್ಯದ ಇಂದಿರ ಗಂಧ ವಾಕ್ಯ ಗೊತ್ತೊಂದು ಆತು ಬಂತು ಲೆಕ್ಕಾಚಾರ ಅಪಗಾನಂದ ದೇವರ ಹರಿವನ್ನು ಪೂಜಾರ ಪ್ರಸಾದ ದೈವದ ಕೊಡಿಯರಿಗೆ ಗೊತ್ತನ್ನೋದು ಆಧರಿಸಿಕೊಂಡು ಹಲವಾರು ಹಲವಾರು ಅಪೇಕ್ಷೆ ಉಂಟು. ದೈವದ ಕೊಡಿಯರಿಗೆ ತಂದ ಸೂರ್ಯ ರಾಶಿಗೆ ಹೂವಾಡುವೆ ರಾಜ್ಯದಂತ ಬಂದ ಸತ್ಯ ಲೋಕಲ ವಾಗ್ಯಲ ಕೂಡುದು ಭಕ್ತನ ಮಾತ್ರ ಒಂದು ಕಾಶಿದ ಯಾತ್ರೆ ದೈವ ಸನ್ನಿಧಾನ ಕೊಡಿಯ ಸಾನ್ನಿಧ್ಯಳು ರಾಶಿ ಭಕ್ತರಲ್ಲಿ ಯೋಗ ಗುರು ಹಿರಿಯರ ಆಶೀರ್ವಾದ ಗ್ರಾಮ ದೇವರ ದಯ ದೈವದ ಅನುಗ್ರಹ ಭಕ್ತರ ಪುಣ್ಯದ ಫಲಪ್ರಸಾದ ಫಲಪ್ರಸಾದ ಈ ಭಕ್ತರ ಪುಣ್ಯ ಫಲಪ್ರಸಾದ ಗಂಧ ಪುಣ್ಯ ಅವೇನು ಮರ್ತಾದ ಫಲಿಪಾದಕರಿಗೆ ಸತ್ಯ ಸಾಲ ಮರ್ತದ ಭಕ್ತಿ ರಾಶಿ ಭಾಗ್ಯನು ಭಕ್ತ ಸಾರಲ ಭಟ್ಟದ ಸ್ವಾಮಿ ಬಂತು ಭಕ್ತಿ ಸರಿ. ಅಧಿಕಾರ ಸತ್ಯ ರಾಜ್ಯದ ಪಂಡ ಎನುಸುರ ತಲೆ ತೇರು ಒಂದು ವಲಸೆ ಕನಸು ಸತ್ಯ ಆ ಪೊರ್ತುಡು ಮಾಯಾ ಕಾಲುಳ ಎರಡು ವಾಕ್ಯ ಕೊಟ್ಟರೆ ಸಾನಿಧ್ಯಕ್ಕೆ ಬೋಂಡಲ ನಾಲ್ಕು ವಾಕ್ಯದಪ್ಪ ಹುಟ್ಟು ಉಡವನು ಪಟ್ಟವನು ಹುಟ್ಟು ಉಡವನು ಹದಿನೈದು ದಿನವನ ಕೂಡುದು ಹತ್ತು ನೆನ್ನಂತ ಮೇರೆ ಕನ್ನಡ ಕನ್ನಡ ಕರಿ ಪಿಚ್ಚಿನ ಕಾಲ ತೋರು ವಾರ ಕೋಯಿಲು ಕಂತದ ಬತ್ತು ನೆಲತ್ತು ಬತ್ತಿನ ಕಾಲ ಪೂಜಾಲ ನೀರು ತಾಡು ಒಂದು ವಾರ ಹೋದ ಮೀನ ಮಚ್ಚಲು ಬಾಯಿ ಗೊತ್ತಿತ್ತು ಆ ಕೊಟ್ಟರು ಅಯ್ಯೋ ಮೀನ ಮಚ್ಚರಿಗೆ ಸಾಪಕೊಳ್ಳೆ ನೀರು ಅಂದ ಇದನ್ನ ಪಂಚಿನ ಸಾರ ಮೀನನ್ನು ಉತ್ಪತ್ತಿ ಹಾಕೊಳ್ಳಿ ಎನ್ನ ಬಾರಿ ಒಂದು ಗರ್ಭದ ಪುಣ್ಯ ಕೂದು ಬರಲು ಆ ಪುತ್ರ ವಾರವನ್ನು ನೋಡಿ ಬಂಗ ಬಡ್ಕ ಅಂದ್ರೆ ಬಂಗ ಬಾರದ ಕುಡಿತು ಎಲುವೇರ ಉಂಡು ಮನಸ್ಸು ಬೇರೆ ಬೇರೆ ಬಚ್ಚಿರ ಬಚ್ಚಿನ ಕಾಲ ಆ ಪುತ್ರ ಬೇರೆ ಉಂದಾನಿ ಮಾಯ ಉಂದಾನಿ ಸ್ವರ್ಗಕ್ಕೆ ಇರಬೇವ ಗರ್ಭಕ್ಕೂ ಪೂಲೆ ಬಂಜಿಗೆ ಒಂಜಿ ತಿಂಗಳು ಒಂಜಿ ಪೂತು ರಟ್ಟು ರಟ್ಟು ಪೂತು ಮೂಜಿ ಮೂಜಿ ಪೂತು ನಾಲ್ಕು ನಾಲ್ಕು ಪೂತ ಐದು ಐದು ಪೂತ ಆಜಿ ಆಜಿ ಪೂತು ಎರಡು ತಿಂಗಳು ಅನಗ ಕೊಪ್ಪದ ಕೊರಗಲ್ಲೆತ್ತರು ಏರು ಕೊಪ್ಪದ ಕೊರಗ ಏಳು ಕೊಪ್ಪದ ಕೊರಗೇರು ಒಂಜಿ ಕೊಪ್ಪದ ಕೂರುಡು ಬಾಯಿದ ಮರೆ ಬಂಜಿಗೆ ಬಾಯಕದ ಫಲ ಮರಕುಡಿಗೆ ಪುರ ಕುಸುಗುಳಿಗೆ ತೋಡು ಬಂದರು ಶೃಂಗಾರ ಮತ್ತೊಂದಿರು ಮರಕುಡಿಗೆ ಕುಸುಗುಳಿ ತಂದಿರು ಕೋರಿ ಅಡ್ಡಿಯರು ಕೋರಿ ತಮ್ಮನ ಅಡ್ಡಿ ಅಡ್ಡಿಯರು ಅಡ್ಡಿ ತಮ್ಮನ ಮತ್ತೊಂದಿರು ಏಳು ಪುದು ಏಳು ಮೇಡು ಬುಧವಾರ ಮನೆ ತಿಂಗಳು ತೋಡವರು ವಾರ ಪೊನಕ ಮಿತ್ತಿ ಮೇಗಿರೋಕದ ಸ್ವಾಮಿ ಶಾಪಕತ್ತಿನ ಬುದ್ಧಿಯರು ಮೈರು ಕಲ್ಪ ನಿನ್ನ ನೆತ್ತರ ಬಿದ್ದು ಭೂಮಿದ ಬಲ್ಪುದು ಮಿಂಚಿನ ಕಾಲ ನಿನ್ನ ಮೇಲೆ ಬೇರೆ ದಿನ ಗಡಿಕಂತರ ಅಮ್ಮನ ಪುಣ್ಯ ದಿನ ಕಮ್ಮಗಂತರ ಬಂಡೇರು ಆ ಪುರ್ತುರ ಅಪ್ಪನಿಗೆ ಬರ್ಪುಡಿ ಬೇರೆ ಬ್ರಹ್ಮದೇವರ ಬೇನೆ ಬಂಜಿನ ಬರ್ಪುಂಡಿ ಬಾಲದ ಬೇನೆ ಆನಂದ ಭೂಮಿದ ಬಲ್ಪುದು ಪಿತ ಕಾಲ ಲಯಾ ಅಪ್ಪನ ಬೇರೆ ಬೇರೆ ದಿನ ಅಪ್ಪನಿಗೆ ಅಂತರ ಬತ್ತನ ಅಮ್ಮನ ಭೂಮಿ ದಿನ ಗಮ್ಮಗಂತರ ಬತ್ತಲ್ಲ ಏಳು ಕಪ್ಪದಗನ ಉಂಡು ವಲಸೆ ಕರಪಿನ ಕಾಲು ಏಳು ಕಪ್ಪದ ಸೈತ ಬಂದು ಏರು ರೈತ ಮಿತ್ತು ಕೊಪ್ಪಡು ಯಾನು ಕೊಪ್ಪು ಬಾಡುಂಡೆ ಐತು ಚೂರು ಮುಳ್ಳುದ ಮಲ್ಲಿನ ನದಿಯನ್ನು ಸಾರಜನ ಬೊಪ್ಪಿಚ್ಚಿನ ಸಾದಿ ಬೀದಿರುವುದಿಯೇ ಸಾರಜನ ಬೊಪ್ಪಿಚ್ಚಿನ ಸಾದಿ ಬೀದಿರುವುದು ದೇವರಡ ಸುತ್ತಿನ ಕಾಲ ದೇವರಡ ಸುತ್ತಿನ ಮತ್ತು ತೋಟದ ಬಲಂಗಾರ ಬಯ್ಯನ ಕಾಣ್ತಾರಿಂದ ಬಾಮಿತ್ತ ಮತ್ತೊಂದೆ ದಡ್ಡಾಲ ಕಾಯಿ ಕಂಟು ಸಾರ ಇಂದು ಬಾಮಿತ್ತ ಮತ್ತೊಂದೆ ಪಂಚೋಳಿ ಬಚ್ಚಿನ ಬದುಕುನಗ ಕದರ ಮಂಜರದ ಬೆದರ ಮಂಜ ಕಪ್ಪೆ ವೀರ ಕವೆದರ ಮಗಲ ಹತ್ತು ಬೈದ ಬಗ್ಗೆ ಚೆನ್ನೈ ಬೇರೆ ಕಟ್ಟಿದ ಕಲಿತರಡಿ ಬರ್ಬಿಟ್ಟ ಕಾಣ ಆ ಪೊರ್ತುಗೆ ಅಡ್ಡ ನೀಟ ಪೂರ್ಣ ಕಾಲ ಏರಪ್ಪ ಬಾರ ಕೇಳಿದ ಸತ್ಯವಾಗಿ ಸೇನೆ ಮೇಲೆ ಬಟ್ಟ ಬಗೆ ಬಾರಿ ನರಸಮಗೆ ಪುಟ್ಟುಕೊಂಡು ಕೇಳಿದ ಅಪ್ಪೆರೆ ಯಾನ ಜಾತಿ ಕೊರಗಲು ದಿಕ್ಕಿ ಬಂಡೆ ಅವನನ್ನ ಬೂಡೊಂದಿನ ಸುರವರ್ಕಿಗೆ ಬರುವನ ಕೇಳಿದ ಗರ್ವೆ ಬರುವ ಅಪ್ಪೆರಂಕ ತರಕು ಗೋಪರ್ಜಿ ಅಂಡು ಗರ್ವೆಜ್ಜಿ ಬಂಡೆ ಮಕಲತ್ತು ಬೈತೆ ಈ ಅಂಡು ಗರ್ವೆ ಕುರಿಯದು ಚೆನ್ನೈ ಬೈತೆ ಸೆರಕ ಗೋಪರ್ಜಿ ಪುರ ಮಲ್ಲತಿ ನಿನ್ನ ಪುಟ್ಟಿಕೊಲ ಬಂದರ ತೆರಕೋಡು ಬಂಡೇರು ಅಯ್ಯೋ ಯಾನು ಪುಟ್ಟಿನೋಳಿಗೆ ಜವನದ ಬಲಿತ್ತು ಜವನದ ಮಲೆತ್ತ ಮುದಲಿ ಹೋದ ಮಲ್ಲಾತೆ ಕಾಟೇಶ್ವರ ದೇವರ ಮೂಲ ಬಂಡೆ ಮಗನಿಂದ ಸೋಮ ಬಣ್ಣಂಗಲ ಬರಿ ಬಂಡೆ ಅಕ್ಕರು ಇಸ್ಕ ತಿಂತೀರಿ ಇಸ್ಕ ತಿಂತೀರಿ ನಮ್ಮ ಬರಿತ ಬಾಲಲ್ಲಿ ತೊದು ಪೋಯಿ ಬಂಡೇರು ಭಾರತ ಮುದ್ದೆಟ್ಟು ಸುಳ್ಳೆಯರಿ ಇಪ್ಪಿಡಿಕಾಲಿ ಮುಚ್ಚಿಟ್ಟು ಬೇರೆ ಕುಡುಕುದ ಉಂಡು ಅನಸ್ಕರಿಯರಿ ಮಗನ ಎಲ್ಲಿ ಪೋದು ಮಲ್ಲಾತೆ ಬಾಲ ಪೊದು ಬಲ ಮನ ಪಿಚ್ಚರ ಪಡ್ತು ಏನನದ ಬೇಲೆ ಮಲ್ಪನ ಕಾಲ ಆ ಪರ್ತುರು ಏನು ಸುರಭಕ್ತಿ ಭಾರತಂಜಿದೆ ಇವರಿಗೆ ಹಿಂದೇಳು ಮುಸ್ತೋದಿನ ಆತ್ರು ಬಡವರು ಸಿರಿ ಕುದಕನಾರಿ ಏರು ಉಳ್ಳೇರು ಕೆನ್ನಕ ಬೈಲ ಬಾಕುದೆ ಉಂತಿದ ಉಂಜಿರಿಗೆ ಬೊಪ್ಪಂದ ಕೊರಗೆ ಹೋಯ್ದಿಯೇ ನಾನು ಏನು ತುಂಬೆ ನಮ್ಮ ಟಾಂಕಿನ ಬಾರಿ ಕೊರಗ ತನಿಯ ತುಂಬೆ ಬಂಡೆ ಅಪ್ಪೆರ್ನ ಒಂಜಿಲೆಪ್ಪು ಮೂಜಿ ಮುಗಿಸೋದು ಪಾರ್ವತ್ತನೆ ಯಾರ ಅಂತರಡು ಉಂಟು ಅಪ್ಪನ ಹೋಗಿ ಸಿರಿಪದೆ ಯಾನು ಬುಗುವೆ ಇಂಕೆ ಎಲಿವೆರ ಮನಸ್ಸು ಇವರ ವಜ್ರವಜ್ಜೆ ಹೋಗಿ ಬಂಡೆ ತಿಂದೊಂಡೆ ಒಂಜಿ ತಾರಡಿ ಮುದ್ದರೆ ಅಂತ ತಾರಡಿ ಮುದ್ದರೆ ಸಿರಿಪದೆ ಪತ್ತೊಂಡೆ ಎಣಸೂರ ಬರಿಕೆ ಕಡೆ ಕನ್ನಡ ಕೊಡಿ ದುಃಖ ಬಿಡಿಯುಲ್ಲ ಅಪ್ಪೆರು ಆಕಾಶದ ಬೆಳೆಗಿಂತ ಮುಖ್ಯ ಕೆಳಂದ ಬಲಿ ಅಲ್ಲತ್ತ ಮುಖ್ಯ ನಿನ್ನ ಕಲೆಗಾರಿಕೆ ಪಡೆದ ಮುಖ್ಯ ನಿನ್ನ ಹುಟ್ಟು ಕಟ್ಟನ್ನು ರಾಶಿ ಮಲ್ತಮ್ಮ ಸೇರಿದ ಭಕ್ತರಿಗಳ ಸಂಸಾರ ಯಾನುಲ್ಲ ಎಜೆತರದ ಭಾಷೆ ಕೊಡ್ತಾನೆ ಆತ ಬಂದು ಭಕ್ತಿದ ಪ್ರಾರ್ಥನೆ ಬೇಡ ಸಂತೋಷ ಖಂಡಿತ ಶಕ್ತಿ ಸೇವೆ ಆಸೆ ಅಪಗಾನಂದ వేలహరణ మంత్రులు పగణ కురించిన ఈ కాలద ఎన్న భక్తితో కురించిన తర్పిత మాధవుడు అర్పితమవుతున్నా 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 ಗಂಧ ಗುರುಮುದ್ದಿದೆ ಒಂದು ಕರಿಯ ಗಂಧಡಿ ಮಾತ್ರ ಯಾವ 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 ಅಲ್ಪನೆ ದಿಲ್ಲ ಅವೇ ದಿಲ್ಲ ಸತ್ಯ ಅಂಚ ಇಂಕಮಲ್ಲ ಪಟ್ಟ ಬರಕತಾದ ಸಂದಿಡ ಚಪ್ಪುರಿ ಅಪಗಾಣನ್ಯ ಯಾನು ಸ್ವೀಕಾರ ಮದಿನ ತೂತಿನ ಕಣ್ಣಿನಜ್ಜಿ ಕೇನಿನ ಕೆವಿಲಜ್ಜಿ ಪಂತಿನ ಬಾಯಿಲಜ್ಜಿ ಅಪಗಾಣಂದಂಡ ಈ ಪುರ್ತರು ಕೊರಿಂಚಿನ ವಿಸತ್ತ ಲೆಕ್ಕಾಚಾರದ ಸೂಕ್ತ ಅಂಡಲ ಅಮೃತಕ್ಕೆ ಸರಿ ಸಮಾನ ಮನ್ಪಾದು ಕೊರಿಯ ಸರ್ ಮಾಯದ ಬಂಡ ಅರ್ಪಿತ ಮಾಯದ ಬಂಡ ಅರ್ಪಿತವಂತ ಮಾಯದ ಬಂಡ ಅರ್ಪಿತ ಅವನ ಈ ಕಾಲು ಇಂತರ ಒಂಜಿಗೊಂಡದ ಬೇರೆ ಸಲಾ ಜಾಗೃತಿ ಲೆಕ್ಕಾಚಾರ ಬಂಡಿತ ಬಲಿಯ ವಜಿಂಡದ ಬೇಕು ಹೊರ್ಪುರ ಮಲ್ಲತ್ತೆಯಾನು ಕೇನುಂಚಿನ ಸಂದರ್ಭದ ಬಗ್ಗೆ ಒರಿ ಒರಿ ಇಚ್ಚಿನ ಒರಿ ಗಂಡಿದ ಒಂಜಿ ಗಂಡದ ಪೇರು ಆಯಡೋ ನ್ಯಾಯಡೋ ವರ್ಷದ ಮಿಚ್ಚೆ ಕಾಲಾಜಿಂದ ಪಟ್ಟ ಮರಕಿನ ಒಳಕ್ಕದ ಸೇವೆ ಅಜ್ಜ ಕಾಲಾದ ಕಟ್ಟೆ ವರ್ಷದ ಮಿಚ್ಚಿ ಮಾಯ ಭಂಡಾರು ಹೊರಲೋಡು ಸ್ವೀಕಾರ ಮಲ್ತೊಂದು ಬಲ ಸತ್ಯ ಅಂದು ಪ್ರಾರ್ಥನೆ ಅವಾಗ ಆನಂದ ನ್ಯಾಯ ಮಲ್ಪರ ಬಿಡ್ತೀವಿ ನ್ಯಾಯ ಮಲ್ಪರ ಬಿಡ್ತೀವಿ ಅಲ್ಲು ಬೇಂಡದು ಬೇರ್ಗೊರೆಲ್ಲ ಪತ್ತು ಸಮಸ್ತ ಸಾಧ್ಯ ಅದು ಅವಳ ಕೊರಿ ಒಂಜಿ ಗುಂಡದ ಪೇರಂಡಲ ಸಾವಿರತ್ತ ಒಂಜಿ ಗುಂಡದ ಪೇರಿಗೆ ಒಪ್ಪದಿಗೆ ಮಲ್ಪಾದು ಅಲಿಟುನ್ಪಾವೆ ಬೇಡು ಮೊಣದಕ್ಕಾವೆ ಪರಿಪೂರ್ಣತ ಮಲ್ಪಾದುಗಳಿಗೆ ಸತ್ಯ ಸಾಲ ಬಟ್ಟ ಅಜ್ಜಿ ಖಂಡಿತ ಮಲ್ಪಾದು ಒರಿ ಒಂಜಿ ಗುಂಡೆ ಪೇರು ಮಾಯತ ಮಾಡಿ ಸ್ವೀಕಾರ ಮತ್ತೊಮ್ಮೆ ಸ್ವೀಕಾರ ಮತ್ತೊಮ್ಮೆ ಹಾಲು ಕೂರಿನ ವಾಕ್ಯ ದಾವಡಿದ ಬಾಮಿ ಇತ್ತುರ್ದು ಬಂದಿದ ಫಲ ಪ್ರಸಾದ ದಾವಡಿ ತಂತ್ರಾಜಿನ ಬೋರ್ಡು ಬಂತ ವಾಕ್ಯ ಮುಂತಾದ ಜನ ಕನ್ನಡ ಪಾದಂತಾರೆ ಒಂಜಿ ಕೂರಿನ ಅಂತರ್ಗದ ಹತ್ತಿರ ಬಂದಿರಬಹುದು. ಅಧಿಕಾರದ ರಾಜ್ಯದ ಪುಟ್ಟು ಬರ್ಪುನ ಪುಟ್ಟು ಮಾಯಲ್ ಮಾಯಲ್ ಊರಿಗೆ ತೋರ್ನ ಈ ಏಳಿಗಂಟೆ ಎತ್ತು ಬತ್ತುಂಟೊನ್ನೆ ಏಳಿಗಂಟೆ ಅನು ಅನ್ಪೆ ಕಟ್ಟಿರೇಮ ಬಿಡ್ಪೆ ಕಟ್ಟಾಯಿ ಬರೋಡ. Thank Thank ದೈವ ದೇವರಿಗೆ ದರಬಗ್ಗ ಹಂದಾದ ಕಲತ ಭಕ್ತ ಸಮಸ್ಯೆ ಅಧಿಕಾರುಡು ಮೆರೆದಂತನ ಧರ್ಮದೈವ ವರಿಹಲರ ಮಂಜುಳಿಗೆ ದರಬಗ್ಗಾದ ಪ್ರಾರ್ಥನೆ ಸ್ವಾಮಿ ಸತ್ಯ ನಾಗ ನಾಗಮಂಡಲ ಬ್ರಹ್ಮಮಂಡಲ ದೇವರಿಗೆ ಏರುಳು ಕೊಡಿ ವೈಕುಂಠರಥ ಕಟ್ಟಾಯ ಪೂಜೆ ರಾಶಿ ಪೂಜೆ ರಂಗಪೂಜೆ ಮಂಡಲ ನಿಖಲಂಚಿತ್ತನ ಸತ್ಯಲಿಗೆ ಗಗ್ಗರದ ಸೇವೆ ನರ್ತನ ಸೇವೆ ಬಂಡಿಡೇ ಬಲಿ ನೇಮ ಒರುವರಡು ಪುಂಚಡಿಪ್ಪನ ಮರಿ ನಂದ ನರ್ತೊಂಡು ಗಗ್ಗರದ ಹೆಚ್ಚಿಡಾವಂಡ ರಡ್ನಾವತಾಡು ಅಗ್ನಿಹತರು ಜತ್ತೊಂದು ಕೈಯಾಭಾಸ ಕನ್ನಾಭಾಸ ಸಂಸಾರ ಅನುಲನ ಬೆದಡದು ಭಾಷೆ ಮೂಜಿನ ಅವತ್ತಾಡು ಅನಿ ಕೂಡ್ದು ಐತ ಸಿರಿದುದು ಸಿಂಗಾರ ರುಂಡದ ಮಿತ್ತು ರುಂಡೇರಂಧರ್ಮ ಮೂರ್ತಗಳಿಗೆ ಈ ಮೂರ್ತಗಳಿಗೆ ವಿಷ ಅಮೂರ್ತ ಎಂಕಲ್ಲಂಪಾಳ್ಡೆ ಮದಿಪರ ಅಸಾಧ್ಯ ಸತ್ಯ ವಿಷಣೆ ಅಮೂರ್ತ ಮಂತ್ರಲ್ಲ ಮಿತ್ತು ಗಗನ ಸಂಚಾರ ಮಾಯಾ ಮಿತ್ತು ಗಗನ ಸಂಚಾರ ಬುಡ್ಲ ಪಾತಲೋಡಾಲ ಪಾತಲ ಬುಡ್ಲ ಭೂಲೋಕಡಾಲ ಭೂಲೋಕ ಬುಡ್ಲ ನಿನ್ನ ಮನಮಂಚ ಉಡಾಲ ಮನಮಂಚ ಬುಡ್ಲ ದೀ ಸುತ್ತಡಾಲ ದೀ ಸುತ್ತ ಬಿಡ್ಲ ಪತ್ತರ ಮದಿ ಬಿಡಾಲ ಪತ್ತರ ಮದಿ ಬಿಡ್ದು ಎಂಕಲ್ಲಕ್ಕತ್ತಿ ಅಪ್ಪೆ ಬೆದ್ದಿ ಮಾನದ ಪದಿಮೂರ ಬಂದ.